Welcome back to a new vlog. So vlog ಊರು ಪೋದಿಪಂಗ ಪಾಡ್ದಿತ್ತಜಿ. ಸೊ ಊರುಡು ಒಂಜಿ 45 ದಿನ ಇತ್ತೆ. ಸೊ ವಾರ್ ಪೂರ ಆದ ಅಂಚ ಸ್ಟ್ರಕ್ ಆದಿತ್ತ ಊರುಡು ಅಂಚೆನೆ ಕೆಲವೊಂಜಿ ಇಂಪಾರ್ಟೆಂಟ್ ವರ್ಕ್ಲ ಇತ್ತಲೆ. ಸೊ ಅಗೇನ್ ನಾನು ದುಬೈ ಬೈದೆ ಕೂಡ ನಾನು ಊರು ಪೋಂದಿಲ್ಲ. ಸೊ ಒಂದು ಮೇ ಮಂತ್ ಸೊ ಇಂಪಾರ್ಟೆಂಟ್ ವರ್ಕ್ಗೋಸ್ಕರ ಕೂಡ ಪೋಂದಿಲ್ಲ. ಐತ ಬ್ಲಾಗ್ ಅವು ಮಸ್ತ್ ಇಂಪಾರ್ಟೆಂಟ್. ಸೊ ಐತ ಬ್ಲಾಗ್ನ ನಾನು ಪಾಡುವೆ. ಐತ ಬ್ಲಾಗ್ ನಾನು way to Mangalore. Hey guys, welcome back to a new vlog. So ನಾವು ನೀ ಹೋದಲ್ಲ ಊರಿಗೆ. ಸೊ ಆಯ್ತು ಹೋದೆ ಒಂದು ಬ್ಲಾಗ್ ಮಾತ್ರ. ಓಕೆ ನೋ ಒಂದೇ ಸಲ ಮಿಂಚಿ ಬರಬ್ಯಾ ಸೊ ಗೈಸ್ ಟರ್ಮಿನಲ್ 3ಗೆ ಬಾಯ್ದ ನಮ್ಮ ಓಲೈ ಹೋದ್ ಚಿಕ್ಕ ಚೆಕ್ಕಿನ್ ಆದಿತ್ತೆ ಡ್ಯೂಟಿ ಫ್ರೀ ಅಂಚಪ್ಪ అలాగే తగ్గేది. సో ನಾವು ತೂಕ ಪೈ ಆತ ವೀಡಿಯೋ ಮುಂದೆ ಗುರ್ತಿಸ್ಕೊಂತ ಅಪ್ಪನ ಏರ್ಪೋರ್ಟ್. ಸೊ ಒಂದು ಎನ್ನ ಸೆಕೆಂಡ್ ಎಮಿರೇಟ್ಸ್ ಅಣ್ಣನ ಫಸ್ಟ್ ಎಮಿರೇಟ್ಸ್. ಹೌ ವಾಸ್ ದ ಫೀಲಿಂಗ್? ಗೊತ್ತುಕ ಹುಲ್ಲೆ ಕೂತುಕ. ಸೊ ನಾವೈತೆ ಮುಂಬೈ ಪೋಂದಲ್ಲ. ಮುಂಬೈದ ಊರಿಗೂ ದಾದ ಪ್ಲ್ಯಾನ್ ಇತ್ತು ದಾದ ಎಂಚೆ ಗೊತ್ತಿನ ಅಂತ ಓ ಕತ್ತಂದೆ ಮೂಲ. ಸೊ ಪೊಯ್ ಕಾಯ್ಸ್ ಅದಾಗ್ಬಿಟ್ಟು ಗಂಟೆ 12:30 1 ಗಂಟೆದ ಫ್ಲೈಟ್. ಅಕ್ಕ ಅಲ್ಪ ಚೆಕ್ಕಿಂದ ಅಲ್ಪ ಒಂದು ಗಂಟೆ ಪಾತಿಟ್ಟಿರ್ತಾರೆ. ಸೊ ಯಾರು ಬೊಂಬೆದವ್ರಿಗೆ ಯಾರು ನಮ್ಮ ಕೊಡ್ಲವದಿದ್ದರಿಗೆ ಆಯ್ತಪ್ಪ ಇಷ್ಟು ತನಕ ಮಚ್ಚಿಲಿ ರೆಸ್ಟೋರೆಂಟ್ ಮಸ್ತ್ ಸ್ಟ್ಯಾಂಡ್ಗೆ ಬಕ್ಕ ಓ ಟೆಂಪಲ್ ಮೂಕಾಂಬಿಕೆ ಟೆಂಪಲ್ ಬರ್ತಿದ್ದೀರಿ ಕೊಲ್ಲೂರು. ಸೊ ಮಸ್ತ್ ಬರ್ತಿದ್ವಿ ಮಸ್ತ್ ರೆಸ್ಪೆಕ್ಟ್ ಕೊಡಿ ಖುಷಿ ಆ್ಯಂಡ್ ಟು ಲಿವ್ ಗಾಯ್ಸ್. ಒಂದು ಎಮಿರೇಟ್ಸ್ ಸೌಲಾಯ್
ರೀಚ್ ಮುಂಬೈ ಏರ್ಪೋರ್ಟ್ಗೆ. ಸೊ ನಾವೆಲ್ಲ ಪ್ಲ್ಯಾನ್ ಮಾಡ್ಕೊಂಡು ಅದೊಂದು ಗೊತ್ತು ಊರಿಗೆ ಹೋಗಿನ ಇಂಚ ಪಡ ಸಾರಿ ಕುಡ್ಲಕ್ಕೆ ಹೋಗಿನ. ಸೊ ಏರ್ಪೋರ್ಟ್ ಲುಕ್ಸ್ ಲಗೇಜಿಗೆ ವೆಯ್ಟ್ ಮಾಡ್ತಂದಲ್ಲ ಲಗೇಜ್ ಬತ್ತನೆ ಹೋಗಿ ಮುಲ್ತ ವೀಡಿಯೋ ಮಾಡ್ತಾರೆ ಪ್ಲಸ್ ನಾನು ಬಿಕಾಸ್ ಹೆಂಗೆ ಲೇಪ ಕುಡ್ಲ ಮುಟ್ಟ ಅತ್ತೆ ಮುಲ್ತ ಪುರ ವೀಡಿಯೋ ಅಲ್ಪ ಉದಾಸ್ತಾನೆ ದಾಯಪಂಡ ಕುಡ್ಲ ಮುಟ್ಟ ಆತಂತ ಈಗ ಲಗೇಜ್ ಬತ್ತಂಡು ಕುಡ್ಲಾಡು ಸಾರಿ ಕುಡ್ಲಾಡು ಮುಂಬೈಡ್. ಸೊ ನಮಗೆ ತೋಂದಿಲ್ಲ ಮುಲ್ಪನೆ ಕುಡ್ಲದ ಫ್ಲೈಟ್ ತೂಕ ಬಂದು ಹೆಜ್ಜಿಂಡ ಗೊತ್ತು ದಾದ ಹಾಕೊಂಡು ಬಂದು ತೂಕ ಇನ್ನು ತಿಕ್ಕದ ನೆಡ್ ಇತ್ತು ಕುಡ್ಲದ ಫ್ಲೈಟ್ ದೇವರ ಮೇಲೆ ಬಿಟ್ಟಿನ. ಮತ್ತು ಮುಂಬೈ ಹಿಡ್ದೆ ಮುಂಬೈ ಟು ಗೋವಾಗ ನಾವು ಬಸ್ ಇಟ್ಕೊಂಡಿಲ್ಲ. ಸೊ ಗೋವಾಗ ನಾವು ಎಲ್ಲ ಮುಟ್ಟು 11 o'clock ಆಫ್ಟರ್ನೂನ್. ಸೊ ಮಾರ್ನಿಂಗ್ ಸೊ ಅಲ್ಪಾಡ್ ಕೂಡ ಹೆಂಗೆ ಟ್ರೈನಿಂದ ಬಸ್ ಮಾಡ್ಕೊಂಡು ಅವಸ್ಥೆ ನೆಕ್ಸ್ಟ್ ಮಾತ್ರ ಬೊಂಬೈಗೆ ಬರ್ತಿದ್ದೆ ದಯವಾಡ ಮಸ್ತ್ ಬಂಗಪ್ಪ. ಸೊ ಮುಲ್ತೂರು ಗೋವಾಗ 12 hours ಜರ್ನಿ ಅವೆಲ್ಲ ಬ್ಯಾಂಗ್ಳೂರು ಟು ಮ್ಯಾಂಗ್ಳೂರು ಅಣ್ಣ ಮಸ್ತ್ ಬೇಗ ಮುಟ್ಟಿದ್ವು ಅಮ್ಮಸ್ಸರಡು ಆಯ್ತು. ಸೊ ಒಟ್ಟು ಬಸ್ ಬೈತಾನೆ ಒಂದು ಬಸ್ ಇಟ್ಕೊಂಡಿಲ್ಲ ಲಗೇಜ್ ಪೂರ ಫುಲ್ ಆತನೆ ಯಾಕಂದ್ರೆ ಮೂಜಿ ವೈಟ್ ದೀಪಿ ನನಗೆ ಗೊತ್ತಾಗಿತ್ತು ಲಗೇಜ್ ಮಿಡ್ ನೈಟ್ ಆತಂಡು ನಮ್ಮ ಗೋವಾಕ್ಕೆ ಹೋಗಿನ ಜರ್ನಿಡ್ ಡಿನ್ನರ್ ಗೊತ್ತದ. ಸೊ ಟೈಮ್ ಆತಂಡು 12 ಆತಂಡು. ಸೊ ನಮ್ಮ ಬಿರಿಯಾನಿ ಆರ್ಡರ್ ಮಾಡ್ತಾ ಬಟ್ ಏನು ಚೆಪ್ ಅಂದು ಗೊತ್ತಿತ್ತು ಮತ್ತು ಮಲ್ಲೆ ಪಾಲಿಗೆ ಬಂದದ್ದು ಪಂಚಾಮೃತ ದಾದ ಪೆಟ್ಟಿದ್ದಾರೆ ಅವೇ ಚಪಾತಿ ತೊಟ್ಟಿದ್ದೆಲ್ಲ ಗ್ರೇವಿಗೆ ನೋಡಿ ಆತೆ ಆಪ್ಷನ್ ಅವ ಕುಂಟ್ರು ಓಡಿಸ್ಕೊಂಡ್ಬೋಯ್ತು ಅವು ಕುಂಟ್ರು ಇತ್ತ ಪೂರ ಒಂದು ಹೋಟೆಲ್ದಾಗ ಉದರ್ ಸಾಯಿ ಅಮೃತ್ ಪ್ಲೇಸ್ ನೇಮ್ಲ ಗೊತ್ತಿದ್ದು ಗಾಯ್ಸ್. ಬಿರಿಯಾನಿ ಬತ್ತಂಡ ನಮ್ಮ ತಿನ್ಕ ನಾನಂತೂ ಇಮ್ಯಾಜಿನ್ ಮಾಡಿ ಎಂಕಲ ಟ್ರಾವೆಲ್ ಬಸ್ ಟ್ರೈನ್ ಫ್ಲೈಟ್ ಅಂತ ಹಾಕೊಂಡು ಇತ್ತೆಂಕಲ ಬಸ್ ಜರ್ನಿ ಅಂದರೆ ವೀಡಿಯೋ ಮಲ್ಸಿ. ಸೊ ಸ್ವೀಪ್ ತೆಗೆದಿರ್ತದೆ. ಸೊ ಅಂತ ಗೊತ್ತಿದ್ದು ಗೋವಾ ಬೇಡ ನಾನು ಮುಲ್ತಿರ್ಬೇಕಾದ ಅದೊಂದು ಗೊತ್ತಿತ್ತು ಸಿ ಬಸ್ ಸ್ಟಾಪ್ ಅಲ್ಲ ಅಂಡು ಟ್ಯಾಕ್ಸಿ ಅಂದ್ರೆ ಗೊತ್ತಾಗಿಲ್ಲ ಅಂದರೆ ರೈಲ್ವೆ ಡೆಪೋ ಟ್ರೈನ್ ಡೆಪೋಗೆ ಬಂದೆ. ಸೊ ಟ್ರೈನ್ ಉಂಡಿಗೆ ಬೇರೆ ಬೇರೆ ಕಾಣ್ತೀರಿ ಸ್ವಲ್ಪ. ಸೊ ವಿಲ್ ಸಿ ವಾಟ್ ಹ್ಯಾಪನ್ಸ್. ನಾರ್ಮಲ್ ಕ್ಲೀನ್ ಆ್ಯಂಡ್ ನೀಟ್ ಉಂಟು ಕ್ಲೀನ್ ದೀತೆ ರೆಡ್ಡೆ. ಸೊ ಗೈಸ್ ನಮ್ಮ ದುಬೈ ಟು ಬ್ಯಾಂಗ್ಳೂರ್ ಜರ್ನಿ. ಸೊ ಓಡೆ ಮಾರ್ನಿಂಗ್ ನಮ್ಮ 10 o'clock ಬಿದ್ದಾಗ. ಸೊ ಇಲ್ಲಿ ನೈಟ್ 11 o'clock ಬರ್ತಂಡೆ. ಸೊ ನಮ್ಮ ಮುಲ್ಕಿ ರೀಚ್ ಆಗೋಲ್ಲ ನಿಯರ್. ಸೊ ಒಂದು ಬ್ಲಾಗ್ ನಮ್ಮಲ್ಲಿ ಮತ್ತೊಂದು